ನಮಸ್ಕಾರ, ಯಾನ್ ಜಾನಿ ಲಿವರ್ ಬತ್ತೇರಿ ಫ್ರೆಂಡ್ಸ್ ಬೋಲೂರ್ ಮಕ್ಕಳು ಒಂದು ಪ್ರೋ ಕಬಡ್ಡಿ ಟೂರ್ನಮೆಂಟ್ ಆರ್ಗನೈಸ್ ಮಾಡ್ತಿದ್ದಾರೆ. ಸೊ ಪ್ಲೀಸ್ ಗೋ ಅಂಡ್ ವಾಚ್ ಇಟ್, ಯು ವಿಲ್ ಎಂಜಾಯ್. ಐ ಆಮ್ ಟೆಲಿಂಗ್ ಯು, ಕಬಡ್ಡಿ ಇಸ್ ಮೈ ಫೇವ್ರೆಟ್ ಗೇಮ್. ಎನ್ನ ಫೇವ್ರೆಟ್ ಗೇಮ್ ಸುಳ್ಳು ಅನ್ಪಿದ್ದಾನು. ಭಾಳ ಮಜಾ ಆಡ್ಕೊಂಡು ಅರೆ ಕಬಡ್ಡಿ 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 ಏ ಪತ್ತು ಕಾಲು ಪತ್ತು ಕೈ ಬತ್ತಲೆ ಕೈ ಬತ್ತಿ ಇದು ನೋಡಿ ಬೋಡೋಡ್ತಿ ಮಿಕ್ಕದು ಬಿತ್ತು ಬಿತ್ತು ತಿರ್ತ ಬುಡೋಡ್ತಿ ಬರೀ ಕಬಡ್ಡಿ ಕಬಡ್ಡಿ ಪತ್ತಲ ಬುಡೋಡ್ತಿ ಅರೆ ಮಜಾ ಆಡ್ಕೊಂಡು ಮೂಜು ಗೇಮ್ದ ಒಂದೇ ಗೇಮ್ ಮಜಾ ಆಡ್ಕೊಂಡು ಕಬಡ್ಡಿ, ಕ್ರಿಕೆಟ್, ಫುಟ್ಬಾಲ್, WWF ಮೂಜು ಗೇಮ್ದ ಮಜಾ ಕಬಡ್ಡಿ ತಿರುಗಿ ತಿಕ್ಕೊಂಡು ಅದಕ್ಕೋಸ್ಕರ ಇಲ್ಲಿ ಪೋಲೆ ತೂಲೆ ಎಂಜಾಯ್ ಮಲ್ಪ್ಲೆ. Go and encourage all the players. Okay? Kandipa poda. Budorchi. Bye. Enjoy. Bulloro Kabaddi Tournament. Jindabad. Bye-bye.